ಹಾಯ್ ಇನ್ನು ನಾನು ಇತ್ತೆ ಒಂಚಿ ಸ್ಪೆಷಲ್ ಬ್ಲಾಗ್ ಇದ್ನೆಪ್ಪ ನೋಡು ದೇಕ್ ಪಂಡ ಮಸ್ತ್ ಟೈಮ್ ಹಿಡ್ದು ಬೊಕ್ಕ ಟೈಮ್ ಪಂಡ ಇಂಕ್ ಸರಿ ನೆನಪು 20 ವರ್ಷನೇ ಹೆಚ್ಚಾವು 20 ವರ್ಷ ಹಿಡ್ದು ದುಂಬು ಎಂಕ್ಲು ಮಸ್ತ್ ಕ್ಲೋಸ್ ಇತ್ತಿ ನಗುಲು ಆರಿನ್ ಎಂಕ್ ತಿಕ್ಕಿಯರು ಅಂಚದನ್ನ ಅರ್ನೊಟ್ಟೊಂಜಿ ಬ್ಲಾಗ್ ಮಲ್ತೊಂದುಲ್ಲೆ ಬಲೆ ಹಾಯ್ ಮಲ್ಲಿ ಎಂಚವುಲ್ಲ ಏನು ಹುಷಾರುಲ್ಲ ಏತು ಸಮಯ ಇಡ್ಬೇಕ ಎಂಕುಲ್ ದಿಕ್ಕುನಂತ ಮಸ್ತ್ ವರ್ಷ ಅಂಡ್ 20 ವರ್ಷ ಅಂಡ ಎಂಕಲ್ ನಾ ಕಾಂಟ್ಯಾಕ್ಟ್ ಇತ್ತ ಎಂಕುಲು ನಾನು ಇಂಚೆ ಎದುರು ತಿಕ್ಕಿನ ಎಂಕುಲು ಮಸ್ತ್ ವರ್ಷ ಬಕ್ಕ 20 ವರ್ಷ ಜಾಸ್ತಿ ಅಂಡ್ ಮೆರುಪುನು ಐತೆ ದುಬೈಡ್ ಅಂಚದು ಎಂಕ್ ತಿಕ್ಕುಜರ್ ಆರು ಊರು ಬಂದಾಗ ಯಾನಿಪ್ಪುಜಿ ಯಾನಿಪ್ಪನ ಆರಿಪ್ಪುಜರ್ ಚದ್ ಮಸ್ತ್ ಮಾಡ್ದು ಬೊಕ್ಕ ಎಂಕ್ ಮೇರೆ ತಿಕ್ಕೊಂದುಲ್ಲೇರು ಆರಿತ್ತ ಬೈದಿನಿ ಇಲ್ಲಾಗ ಪೆಲ್ಲಕಾಯಿ ತಿನ್ರಿ ಈಗ ಪೆಲ್ಲಕಾಯಿ ಬಂಟ ಅವ್ರಿಗೆ ಮಸ್ತ್ ಇಷ್ಟ ದುಂಬುಲ ಬರೊಂದಿತ್ತರಿಗೆ ಎಂಕುಲ್ ದಾನ್ ತಿಪ್ಪನಲ್ಲ ಅಂಚ ಇನ್ನೇನು ನಮ್ಮ ಪೆಲ್ಲಕಾಯಿ ಕಟ್ ಮಾಡ್ತಾರೆ ಕೊರೊಂದುಲ್ಲೇರು ಅದಕ್ಕೋಸ್ಕರ ತಿನ್ರಿಗೆ ಬೈದಿನ ರೆಡಿಗೆ ದೊಡ್ಡ ಖರ್ಚು ಮಂತದ್ದು ಇದು ಟಿಕೆಟ್ ಪೈಸಾ ಕೊಡ್ತಾರೆ ಒಂದು ಗುಜ್ಜಾತಿ ನಮ್ಗೆ 4 ಜಾತ ಇದು ಒಂಜಿ ಎಂಕೊಂಜಿ ಕ್ರೆಡಿಟ್ ತಿಕ್ಕಿಜ ಇಬಕ ತನುಜ ಎನ್ನ ಮಿತಾತ ಪ್ರೀತಿ ಎನ್ನ ಮಿತಾತ ಎನ್ನ ಮಿತ ಈ ಬಕ್ಕ ಇತ್ತೇನು ಇನ್ನು ನೀಬರ್ ಸೇರಿ ಬೈನ ಇಲ್ಲ ಪೋಂದುಲ್ಲೆ ಆತ್ನ ಇಲ್ಲಡಿನಿ ಒಂಜಿ ಚೂರು ಗೆಟ್ ಟುಗೆದರ್ ಉಂಡು ಚೆಂಕಲಿಗಳಲ್ಲೇ ಇದ್ದಾರೆ ಅಂಚ ಆಟ್ನ ಇಲ್ಲಾಗ ಪೋಂದುಲ್ಲೆ ಆರೆ ನಾನೇ ಬರೆ ಪಂಡ ಇಂಕಲೆ ಫಸ್ಟ್ ತಿಕ್ಕುನು ಇಲ್ಲೇ ಆರ್ನೇ ಇಂಕಲ್ನ ಇಲ್ಲಡ್ದು ಅರ್ನ ಇಲ್ಲಾಗ್ದಲ್ಲ ಜಾಸ್ತಿ ದೂರ ಇಜ್ಜಿ ಇತ್ತೇ ಡಿಸ್ಟೆನ್ಸ್ ಉಪ್ಪುನು ಚದಿತ್ತೇನೆ ಅರ್ನ ಇಲ್ಲಕ್ಕೆ ಪೋಂದುಲ್ಲೆ ಮಕ್ಕ ಅವಲೇರುಲ್ಲೇರು ಅರ್ನ ಜೋಕುಲ್ ಪೂರ ಬರ್ಪೆರಿಗೆ ಇನ್ನಿ ಚಗ್ಗುಲ್ ಬತ್ತಿನಟ್ಟಾಗಲೆ ನೊಟ್ಟುಗ್ಲೆ ಅನ್ ವಿಡಿಯೋ ಮಲ್ಪೆ ಕ್ರಿಶ್ಚಿಯನ್ಗಳು ಫಂಕ್ಷನ್ ಮಲ್ಪೊಂಡರ ದುಂಬಾಗಲ್ಲ ಶಾಸ್ತ್ರ ಪನ್ಪೆರ ಚ ಪ್ರಾರ್ಥನೆ ಮಲ್ಪೆರ ಅಂಚ ಮಲ್ತೊಂದಿತ್ತೇರು ಫಸ್ಟ್ ಎಂಗಲ್ ಪೋನಾಗ ಮಗುಲು ಎನ್ನ ನೇಬರ್ ಸೇರಿ ಬಾಯ್ಬಕಾಲು ಇಸ ಪರ್ಬುಲು ಅಗುಲು ಬಕ್ಕ ಒಂಜಿಂಚನೆ ಸೆಲೆಬ್ರೇಟ್ ಮಲ್ಪನಾಗ ಕೇಕ್ ಕಟ್ಟಿಂಗ್ಲ ಮಲ್ತೊಂದುಲ್ಲೇರಿತ್ತೆ ಆಗಲ್ಲ ಫ್ಯಾಮಿಲಿ ಮಾತ್ರ ಇದ್ದಾರೆ ಎಲ್ಲ ಬಿದ್ದೇದಾಗಲಿ ಇತ್ತಿದ್ದಾರೆ ಆನ್ಲೈನ್ ನಕ್ಕಲ್ಲ 2 ಜನಕ್ಕೆಲ್ಲ ಇದ್ದಿದ್ದಾರೆ ಚಲ ಎಂಕುಲ್ ಆಗಲ್ಲ ಒಂಚೆ ಗೆಟ್ ಟುಗೆದರ್ಡ್ ಪೋದಿತ್ತ ಪೋದು ಎಂಜಾಯ್ ಮಾಡಿದಿತ್ತ ಮಸ್ತ್ ಎಡ್ಡೆ ಇತ್ತಲ್ರಿ ಫಂಕ್ಷನ್ ಆಗಲ್ಲ ಒಂದು ಆಗಲ್ಲ ಫ್ಯಾಮಿಲಿ ಪೂರ ಒಟ್ಟಾದ ಫೋಟೋ ಪೂರ ದೆತ್ತೊಂದಿತ್ತೇರು ನೀರು ಬಂದ್ಬರ್ಗ ಒಣಸಿಗ್ಲ ಮಸ್ತ್ ಲಾಯ್ಕ್ ಇತ್ತಂಡು ಒಣಸ್ ಬಿರಿಯಾನಿ ಬ್ರೆಡ್ ಕ್ರಿಶ್ಚಿಯನ್ ಸ್ಟೈಲ್ ಪೂರ ಎಂಚ ಮಸ್ತ್ ಲಾಯ್ಕ್ ಒಣಸ್ಲ ಇತ್ತಂಡು ಎನ್ನೊಟ್ಟುಲ್ಲೆರು ಜುಡಿ ಬಾಯ್ ಮೇರೆ ನ ಪೂರಾ ರೆಸಿಪಿ ತುಪ್ಪೆರಿಗೆ ಟ್ರೈ ಮಾಡ್ತಾರೆ ರೆಸಿಪಿ ತುಪ್ಪಿನ ಟ್ರೈ ಮಾಡ್ತಾರೆ
ನನ್ನ ಹಸ್ಬೆಂಡ್ ಒಳ್ಳೆರು ಅಂಚ ಮೇರೆ ಮಸ್ತ್ ಎನ್ನ ರೆಸಿಪಿ ತುಬ್ಬರಿ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಅಂಡ ಮಸ್ತ್ ಟೈಮ್ ಬೊಕ್ಕ ತಿಕ್ಕಿರ್ಲ ಹೆಂಗೆ ಒಂಜು ವರ್ಷ ಅಂಡ್ ಪೊಯ್ ವರ್ಷ ತಿಕ್ಕಿದಿತ್ತರು ಅಂಚ ಎಂಕ್ಲ ಮಸ್ತ್ ಖುಷಿ ಅಂಡ್ ಇದು ಎಂಚ ಅಂಡ್ ಎಂಕ್ ಮಲ್ಲಿಂದು ಮಸ್ತ್ ಖುಷಿ ಅಂಡ್ ದೇವಣ್ಣ ಎಂಕ್ಲ ನೇಬರ್ ಹೌಸ್ ಎಂಕಲ್ ಪೂರ ಕುಟ್ಟಿದೊನ್ನೆ ಬಕ್ಕ ಕುಕ್ಕು ಬೆಜ್ಜಾರೆ ಶಾಲೆ ಪೋನಾಗ ಪೂರ ಅರ್ನ ಪಲ್ದಿ ಪೂರ ಒಟ್ಟು ಸೇರ್ದು ಮಲ್ತೊಂದು ಶಾಲೆ ಪೋನಿತ್ತ ಅಂಡೆಲ್ಲ ಬಾರಿ ಖುಷಿ ಅಂಡಿತ್ತು ಇನಿ ಮಸ್ತ್ ಸಮಯ ಇಡ್ಬೇಕ ತಿಕ್ಕಿರ ಎಂಕ್ ಮಸ್ತ್ ಖುಷಿ ಅಂಡ್ ಎಂಕ್ ಇತ್ತೆ ರಿಟರ್ನ್ ಇಲ್ಲಗೆ ಬತ್ತ ಒಣಸ್ಪುರ ಲಾಯ್ಕಿತ್ತು ನಾ ಗುಲ್ಲ ಎಂಕಲ್ ಇಲ್ಲಗೆ ಬತ್ತಿರು ದೈಪಂಡ ಗುಲ್ ಜೋಕುಲ್ ಪುರ ಕಿಂಜಿಪ್ಪನ ಬರೊಂದಿತ್ತಿರು ಎದೆಲ್ಲ ಒಟ್ಟ ಪೂಜೆರ ಗುಲ್ಲ ನಿಂಚ ಗೆಟ್ ಟುಗೆದರ್ ಇತ್ತು ನೆಟ್ಟೆ ಒಟ್ಟತ್ತಿ ನಂಚ ಹೆಂಗೆ ಗುಲ್ಲ ಒಟ್ಟದು ಇಲ್ಲಗೆ ಬತ್ತ ಇತ್ತೆ ಬಯ್ಯದನ ಎನ್ಪಿದಡ್ನಿ ಎಂಕಲ ಬೈಲ್ಡ್ ಬೂತ ಮಲ್ಪಾರೆಗ ಇಲ್ಲದ ಬೂತತ್ ಬೈಲ್ಡ್ ಪುರಪುಣತೆ ಗುಡ್ಡೆಡ್ ಬೂತ ಅಂಚ ಬೈಲ್ಡುಂಟು ಆಯ್ತಾ ಬೂತ ಮಲ್ಪುನ ಡೆಪಿದಡ್ನಿ ನಾನು ಬತ್ತೇರು ಪಿರಡ್ ಬರೊಂದುಲ್ಲೇರು ಜೋಕುಲ್ಲ ಪುರ ಮೊಗುಲ್ ರೆಡ್ ಚಾನಲ್ ಎನ್ನ ರೆಸಿಪಿ ಪೂರ ತುಪ್ಪರಿಗೆ ಪನ್ಪೆರೆ ಅಮ್ಮನ ಮೊಬೈಲ್ ಡೆಂಕು ನೀರಿನ ರೆಸಿಪಿ ತುಪ್ಪ ಬಂದು ಜನ ಹಾಯ್ ಮಲ್ತೊಂದಿತ್ತೇರು ಒಂದು ವಿಡಿಯೋ ನಿಗಲೆ ಇಷ್ಟ ಅಂಡಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಚಿರಬಹುದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.